ತೂಲೆ ಉಂಡು ಉಂಡತ ಉಂದು ಎಲ್ಲಿಯ ಬೀಜನ ಎಂಕೊಲ್ಲ ಎಲ್ಲಿಯ ಪುನಃ ತಿನ್ನನಿತ್ತ ಯಾನೊಂಜಿ ಡ್ಯಾನ್ಸ್ ಮಾಡ್ತದಿತ್ತೇನು ಹೋಗುತ್ತುನ ಪಂಚಿ ಬನು ಗನ್ಮೆ ಯಾನ್ ತಿನ್ನೋನಿತ್ತೇನು ಹೆಂಗ ಕೊರ್ರೈಜ ಕಂತೆ ನೀಂದ ನಾನು ಸ್ವಿಮ್ಮಿಂಗ್ ಡ್ರೆಸ್ ಈ ತೋಟದ ನೀರಿಡು ನೀಂದು ನನ್ನದು ಸೀದಾ ಸ್ವರ್ಗ ಚಿಕ್ಕಪ್ಪನವರು ಕೇರಳ ಓಕೆ ಸೊ ಕೇರಳ ಎಲ್ಲ ಒಂದೇ ಟೈಪ್ ನೀರು ಪೋಂದು ನಾನ ಒಂದು ತೋಟದ ನೀರು ಹತ್ತ ಅವ್ಳು ಪೋಪಿನಿ ಅವಳು ಎಂಜಿನ ಗೊತ್ತನ ಸುದೆ ಹಣ್ಣು ಸುದೆ ಹಣ್ಣು ಪುನತ ಸುದೇಕದ ಸುದೇನೆ ಸುದೇತ ನೀರು ಪೋಂದು ಪುಣ ಹೇ ಗಾಯ್ಸ್ ನಮಸ್ತೆ ಮಾತೇಂಚಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ನಾನು ಮೇರೆ ಸುತ್ತ ತಿರ್ಗವನು ಮೇರೆಲ್ಲ ಒಂದು ಕ್ಯಾಮರಾ ಬರೋಣ ಮೇರೆ ಪಾತಿರ್ನಿ ಜೈಕೆ ಆನ್ ಮೇರೆ ಪಾತಿರ್ಪಾರೆ ಟ್ರೈ ಮಾಡ್ಪುನು ಅಂಚೆ ಇನಿ ಸಂಡೆ ತಾ ಅಂಚೆ ಎಂಕ್ ಪೂರ 4 ಜನ ಅಲ್ಲ ಒಂಜಿ ಎಂಕಲ ಇಲ್ಲದ ಕೈತಲ್ಲ ಒಂಜಿ ಕಂಡುಂಡು ಅಡೆಗೆ ಒಂಜಿ ಪೋಂದುಲ್ಲ ಪೋಪಿನದಾಗಿಂದು ಬನ್ನಾಗ ತೇವುಂಡು ತೇವುದೊಂಜಿ ಒಂಜಿ ಐತೊಂಜಿ ತೇವುದ ಪತ್ರಡೆ ಒಂಜಿ ಮನ್ಪುಗಂದುಲ್ಲೇನು ಅಂಚ ಬಕ್ಕ ಅವೇ ನೀ ಒಂಜಿ ಮಧ್ಯಾಹ್ನ ಮುಟ್ಟ ಕೀರಿಗಟ್ಟನ ಬರ್ಸ ಎತ್ತನು ಅಂಚೆ ಎಲ್ಲಡೆ ಎತ್ತ ಇತ್ತೊಂಜಿ ಬೈ ಒಂಜಿ ನೆಟ್ಟಿನ ಎಂಕ್ಲೆ ಏನದ ಕೈತಲ್ಲ ಒಂಜಿ ಪೋಕ ಬಣ್ಣದು ಅಂಚ ದಾದಮ್ಮೆ ಬಿಜ್ಜು ಅಂಚ ಐತೆ ಅಲ್ಪನೆ ಪೋಂದುಲೆ ಎಂಕುಲು ಐಕಿಮ್ಮೆ ಬನ್ನೊಂದುಲೆ ಅಲ್ಪ ತೇವು ಪೂರ ತೋಡದ ಬರಿ ಟುಪ್ಪುನೊಂದು ತೋಡೊಂದು ಪನ್ನಿ ಬೆಟ್ಟಿಗೆ ಆರು ಬರ್ಪುಜಿ ಅಂದ ಬಂಡೇರು ಇಜ್ಜಿಜ್ಜಿ ತೋಡಿಜ್ಜಿ ಕಂಡಾಡ ಒಂದು ಬಂಡೆನ ಅಂಚೆ ಎಂಚಾಲ ಒಂಜಿ ಎಲ್ಲಿಯ ಜೋಕ್ಲೇನು ಮಂಗಟ ಇಲ್ಲಕ ಮಂಗಟ ಅದು ಪೂರ ಇದಡಿಯ ಬೇಗ ಸೋನುಗು ಬಾರಿ ಮಂಡೆ ಹೆಚ್ಚ ದಾದ ಗೊತ್ತುಂಡ ಆಯ್ನ ಒಂಜಿ ಲಕ್ಕ ನೆಕ್ ಆಯ್ ಗೊಬ್ಬ ನಿತ್ತೆ ಅಂಚ ಒಂಜಿ ಆಯ ಗೊಬ್ಬ ನಿತ್ತೆ ಅಂಚ ನಾನು ಪುಯ್ ಮೇರ್ತುಲ್ಲ ಇಲ್ಲದುಲ್ಲ ಇಡಿ ಹೆಲ್ಮೆಟ್ ಹೊಡೆದು ಬಿದ್ದಾಡಿ ನಾನು ಪೂಪುನು ಅಂಚೆ ಇನ್ನಿತ ಬ್ಲಾಗ್ ನಿಕ್ಲಿಗೆ ಎಂಕ್ಲೊಂಜಿ ಕಂಡೊಡಂಜಿ ತೇವು ಪೆಜ್ಜಿನೊಂಜಿ ಬ್ಲಾಗ್ ಬರ್ಪುಂಡು ನಿಕ್ಲಿಗೆ ರೇನ್ ಕೋಟ್ ಕೊಡ್ಚಾನು ಇನ್ನಿಗಳು ಬದನಾರ ರೇನ್ ಕೋಟು ಏನು ಬರ್ಚಿ ಬಲಿ ಲಾಕ್ ಬಾಡು ಎಂಕುಲೊಂಜಿ ಮುಲ್ಪನೆ ಕೂಪಿನಿ ಒಂಜಿ ಮಲ್ಲೊಂಜಿ ಅಂಡಮಾನ್ ನಿಕೋಬಾರ್ ಕೂಪುಲಕ ಮಂತೊಂದು ಲಾಕ್ ಬಾಡು ಮಲ್ಮಕ್ಕಿ ಶೇ ಎಂಕೊಂಜಿ ಆಶೆ ಹಾಕೊಂಡು ಮಾರ ಅಲ್ಪೊಂಜಿ ಕಂಡ ತಿನ್ನ ಒಂಜಿ ಕೋಡೆಲ್ಲ ಒಂಜಿ ಕೋಡೆದ ಶಾರ್ಟ್ಸ್ ಒಂಜಿ ಡ್ಯಾನ್ಸ್ ಮಾಡ್ತಾರೆ ಜಾಗೆ ನಾಡ್ದೆ ದೇವರೇ ಪೂರ ಕಡಿಟ್ಲ ಬೈಯದು ಪೊರ್ತು ಜನ ಉಪ್ಪಿರುವ ಐಡ್ದಕ್ಕ ಕುಡಂಜಿ ಕಡೆ ಇಟ್ಕೊಂಡಾಗ ಒಂಜಿ ಇಮ್ಮೆನ ಕ್ಲಾಸ್ಮೇಟ್ ತೋಜುಡು ಅಲ್ಲೇ ಯಾರು ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇದ್ದಾರೆ ಯೂಟ್ಯೂಬರ್ ಬಂದೊಂದಿತ್ತಿ ಅಂಚೆ ನೆಟಿ ಉಂಡದು ಓಲ್ಲ ಲೊಕೇಶನ್ ಡ್ಯಾನ್ಸ್ ಮನ್ಪುಲಕ್ಕಲೇಜಿ ಪೂರ ಗಾಡಿ ಅವು ಪೂರ ಪೂಂದುಪ್ಪು ಅಂಚ ವೆಸ್ಟ್ ಬಣ್ಣನ ಎಂಕಲ ನೆಟ್ಟಿನ ಎಂಕುಲು ಏಪಲ ತೂಪರತ್ತೆ ಎಂಕಲ ಲಿಫ್ಟ್ ಅಲ್ಪನೆ ಐಕೆ ಅನ್ ಡ್ಯಾನ್ಸ್ ಮಾಡ್ಕೊಂಡು ನೆಟ್ಟೆ ಬೈಯದ ಕೊಟ್ಟು ಜನ ನಮ್ಮನೆ ಬರ್ತಿರ್ದು ಅದನ್ನ ಪ್ಲಾಸ್ಟಿಕ್ ನೋದನೆ ಎಂಕಲ ತೂಲ ಗಾಡಿ ಚಾರ್ಜಿಗೆ ದಿಯರೆ ಒಂದೊಂಜಿ ಡೈಲಿ ಒಂದುವೇ ಬೇಲೆ ಎಂಕ್ಲೆಗೆ ಚಾರ್ಜಿಗೆ ದೀಪು ನಾನು ಒಂಜಿ ಬೇಲೆ 2 ದಿನ ಕೊರ ಬರ್ಪುನು ಮಾತ್ರ ಅದ ಬಿಜ್ಜು 2 ದಿನ ಕೊರ್ಪುನು ಅವೇ 2 ದಿನ ಕೊರ ಚಾರ್ಜಿಗೆ ದೀವೋಡು ಅಂಚ ಮುಕುಲು ತಿರ್ತುಡುಲ್ಲೇರು ಎಂಕುಲು ಒಂದಿದು B1 ಒಂದಿಟುಲ್ಲ ಬಲ ಯಾನು ಅಂಚಿ ಪೊಪ್ಪೇನು ಅಕುಲು ಕುಡಂಜಿ ಗಾಡಿ ಇಟ್ಟು ಬರೋಂದುಲ್ಲೇರು ಎಂಕುಲು ಈ ಗಾಡಿ ಇಟ್ಟು ಹೋಗಿಲ್ಲ ಮಾತ್ರ ಸಂಡೇ ಜಾಲಿ ಆಪನು ತಿರ್ಗೆರನ ಎಂಕ್ಲ ಅಲ್ಪನಿ ಅಂಚ ಯಾನು ತುಲೆಗೆ ತೊಟ್ಟೆ ಪುರ ಪತ್ತೊಂದೇನು ತೇವು ಪೆಜ್ಜರ ಬಣ್ಣ ನೇರು ಪನೊಂದುಲ್ಲೇರು ಭಾರಿ ತೇವು ತಿನ್ಪು ನಾನು ಸೋನು ಬಲೆ ಇಂಚಿರಾದ ಬೋಪಿನ ಇಂಚಿರಾದ ಬೋಪಿನ ಒಂಚಿರಾದ ಬೋಪಿನಿ ಮಿತ್ರರಾದ ಹಾಂ ಬಿಜ್ಜು ಬಿವುಲ್ಲೇನೆ ಮತ್ತೇನಾ ಯಾನೊಂಜಿ ಲೈಟ್ ಲಿಪ್ಸ್ಟಿಕ್ ವಾಡ್ನಿ ಶೇಡ್ ಎಡ್ಡೆ ಉಂಡು ಕಲರ್ ಪಾಪ ನನ್ನ ಕೈ ಬಚ್ಚಿಂದೆ ಪಾಪ ಒಂದು ಕೈಗೆ ಪ್ಲಾಸ್ಟಿಕ್ ಹಾಕೊಂಡು
ತುಯ್ಯರ ಬೊಕ ಬನ್ಪಿನಿ ಕ್ಲಿಪ್ಪಿಂಗ್ಸ್ ಜಾಸ್ತಿ ಇಜ್ಜಿಂದು ಮೇರು ಪಾತಿರ್ನತ ಕ್ಲಿಪ್ಪಿಂಗ್ಸ್ ಬರ್ಪಿನಿ ಮೇರು ಕ್ಯಾಮೆರಾ ಬತ್ತನ ಗೆಡ್ಡೆಂಜಿ ಪಸಾತು ಮದ್ನೆಲ್ಲ ಕಂಚಿದೀಯರ ಅಂದು ಅಲ್ಲ ಅಲ್ಲ ಮೇ ಬಟರ್ಫ್ಲೈ ಬಾಯದ ಹೋಯ್ ಹೋಯ್ ಅದು ಪಿರಾಡು ಬರೋದಿಲ್ಲ ಇದು ಸ್ಲೋ ಬರೋದಿಲ್ಲ ಇರ್ಲೆ ಪೆಟ್ರೋಲ್ ಅಲ್ಪ ರಡ್ಡುಂಡಾತ ಅಲ್ಲ ಮೂರು ಎಲ್ಲಿ ಇಲ್ಲ ಯಾವ ಬತ್ತಿ ಬಚ್ಚಿ ಮಾರುದು ಇದು ಓ ತಿಂಗಳು ಪಕ್ಕದ ಮೂಲ ಅದಕ್ಕೆ ಮನ್ಪಡ್ತಿ ಪಕ್ಕದ ಅವು ತಿನ್ನುವುದು ಅಂಚೆ ಪೂರ ತಿನ್ನೋಳಿ ಆ ತಪ್ಪು ಪೂರ ತಿನ್ನು ನಾಲ ಆಪಜ್ಜಿ ಅವೇ ತರ್ನು ಇದ್ದದೆಪ್ಪು ಅವು ಎಲ್ಲಿಯಾಗೆ ಎಪ್ಪಡು ಅವೇ ಎಲ್ಲಿ ಹತ್ರ ಮಾತ್ರ ಅವು ಅದು ತೂಲಗೆ ಒಂಜಿ ನಮ್ಮನೆ ಸ್ಮೆಲ್ ತುಕ ಅಂತ ಅಂದು ಪುನಃ ಕೆಲವು ರಡ್ಡುಂಡೋ ಮಾಡಿ ಒಂಜಿ ನಮೂನೆ ಒಂದು ಆ್ಯಸಿಡ್ ಲೆಕ್ಕ ಸ್ಮೆಲ್ ಕಟ್ಟೊಂಡು ಈ ಖಾಲಿ ರಡ್ಡೆ ಬತ್ತೊಂದು ಐತಿ ನಮ್ಮ ಈಟೇಟು ಎಂಚಿನ ಪತ್ರಡ್ಡೆನ ಬೇಗ ದಕ್ಕುನಿ ಎರ್ನಂಜಿ ಮಾರೆ ಟೈಮ್ ಯಾನೊಂಜಿ ಡ್ಯಾನ್ಸ್ ಮಂತದಿತ್ತೇನು ಹೋಗುತ್ತುನ ಪಂಚಿ ಬನ್ನು ಉಡ್ಕೆ ಪಿರು ಗಮ್ಮೆ ಹೌದಾ ಬೂಲ್ ಬರ್ತದೀನಿ ಅಂತದ್ದು ಜಾರ್ದು ಬೂರ ಚೂರು ಇತ್ತೀನಿ ನಾನು ಪತ್ತೊಂದು ಬೈದೆ ಲೆತ್ತೊಂದು ಬೈದೆ ಲೆತ್ತೊಂದು ಬರ್ತದಲ್ಲ ದಾದ ಪ್ರಯೋಜನ 6:45 ದಕ್ಕೊಂದು ತೂಲೆಗೊಂದು ಒಂಥರ ಕೇರಳ ಇಂಚಿನ ನೀರು ದಕ್ಕಲು ಕೇರಳ ಪೂರ ತೋಡಿತ್ತು ಇಂಚಿನ ಹೆಲ್ಮೆಟ್ ದಿಪ್ಪಿ ಕೇರಳ ಇಂಚಿನ ನೀರು ಪೂರ ಸ್ವೀ ಅಂತ ಪೋನು ಕೇರಳ போனே ఢిల్లీ ತೋಡು ಎಂಗಲ ಎನ್ನ ಚಿಕ್ಕಪ್ಪನವರು ಕೇರಳ ಓಕೆ ಸೊ ಕೇರಳ ಎಲ್ಲ ಒಂದೇ ಟೈಪ್ ನೀರು ಪೋಂದು ನಾಣ ಒಂದು ತೋಟದ ನೀರು ಅತ್ತ ಅವ್ಳು ಪೋಪಿನಿ ಅವಳು ಎಂಜಿನ ಗೊತ್ತನ ಸುದೆ ಹಣ್ಣು ಪುನತ ಸುದೇಕದಾದ ಸುದೇನೆ ಅನ್ಪಿನತ ಸುದೇಕ ನೀರು ಪೋಂದು ನದಿ ರಿವರ್ ಅಂಚ ಎನ್ನ ಚಿಕ್ಕಪ್ಪನ ಊರು ಸೂಪರ್ ಕೇರಳ ಅಂಚ ಈ ಸಲ ಅಲ್ಲ ಒಂಜಿ ದೇವರ ಎತ್ತಾಂಡ ಪಂಡ ಜೋಕ್ಲಿ ಒಂಜಿ ರಜೆ ತಿಕ್ಕುಣ ಕೇರಳಗೊಂದು ಪ್ರೇರಣು ಅಲ್ಲ ಅರ್ನ ಮಕ್ಕರ ಮಂದಿರು ಅವು ಹೆಂಗು ಗೊತ್ತುಂಡಿ ಒಂದು ನೀರು ಉಂಡತ ಒಂದು ತೋಟದ ನೀರು ಗೊತ್ತಾಂಡ ಸೊ ಅಲ್ಪದ ಹೆಂಗ ಎನ್ನ ಚಿಕ್ಕಪ್ಪನ ಊರ್ದ ಒಂದು ಇತ್ತ ಸುದ್ದೆತ ನೀರು ಅಂಚ ಡಿಫ್ರೆನ್ಸ್ ಉಂಡು ರಡ್ಡುಲ ಈತ ಬಂಗುಡೆ ಅಂಕಲ್ ಪೆಜ್ಜಿದ ಮೂಲು ಉಮಿಲಿಲ್ಲ ಉಂಗ ಹಾಕೊಂದು ಆಯ್ಕೆ ಮೇರ್ ಪನೊಂದುಲ್ಲೆ ಡೆಂಗಿ ಬರ್ಪುಣ ಪಂಡದು ಬಕಾನ ಈತ ಬಂಗುಡು ಪೆಜ್ಜಿನೇನು ಮೇರಿತೆ ಪನೊಂದುಲ್ಲೇರು ಪೂರ ಪೆಜ್ಜತ ತೋಡು ಒಂದು ತೋಡು ಬುರ್ಕು ಪೆಂಚ್ ಅಪ್ಪನೊಂದು ಈತ ಬಂಗುಡು ಮಂತ್ರಿ ಎಲ್ಲಿ ಅಪ್ಪನ ಅಂಕಲು ದೋಣಿ ಬಿಡೋನಿತ್ತ ಅಲ್ಲ ಮೇ ದೋಣಿ ಪೇಪರ್ ಪೀಸ್ ಇಡು ದೋಣಿ ಬಡ್ದು ಎಂಚಿನ ಎಲ್ಲಿ ಅಪ್ಪನಾಗದ ಒಂಜಿ ಜಾಲಿಂಡ ತಿತ್ತದ ಜೋಕುಲು ಮನ್ಪು ಸೋರ್ನಲ ಮಂತದು ಪೇರು ಬಿಜ್ಜುಲ ಮಂತದು ಎಂಕುಲು ಎಲ್ಲಿ ಅಪ್ಪನಾಗ ಪೇಪರ್ ಪೀಸನು ಇಂಚ ದೋಣಿ ಮನ್ಪುನು ಅಡ್ಕ ಸುಯ್ಯ ಉಡ್ಪಿಡಿ ಎಂಕ್ಲೆಗೆ ಒಂಜಿ ತೋಡುದ ನೀರು ತೋಜರೆಜ್ಜಿ ಎಂಕ್ಲೊಂಜಿ ದೋಣಿ ಸ್ಟಾರ್ಟ್ ಆನ ಅಪ್ಪ ನೀರು ಬಿಡೋನಿದ್ಯಾ ನೀ ದೋಣಿ
ಈ ರೇಂಜಿನ ಬಿಡೋನಿತ್ತಾರೆ ರೈಲ ಧೋನಿ ಬಿಡು ಅಂತ ಆರು ಧೋನಿ ಎಂಜ ಬಿಡೋನಿತ್ತರಿ ಕಾಕಾಜಿದ ಕಾಕ ಬಕ ಯಾನೆಂಜಿನ ಪ್ಲಾಸ್ಟಿಕ್ ತಗೊಂಡೆನ ಕಾಕಜಿದ್ದಾನೆ ಬಿಡೋನಿತ್ತೀನಿ ಎಂಕ್ಲೊಂಜಿ ದುಂಬು ಬಡ್ಸ ಬನ್ನಗೊಂಡತು ಕಂಡೋಗು ಬ್ಯಾಗ್ ಇತ್ತು ದಕ್ಕನು ಕಂಡೋಗಲ್ತದ ಇತ್ತದ ಜೋಕಲ್ ದಾಲೆಜ್ಜಿ ನಮ್ಮ ಮಿರೆಂತಲಗೆ ಅವ ನವೀನ ಬರ್ತೀನಿ ದಾದಾ ಲೋಗೋ ಜಿಂದಗಿ रिश्ते मर गए ಏಪ ಇತ್ತೆ ಮಾಡ್ನ लोगो जिंदगी है ಇಮೇನ್ ತುಲೆ ಕಾಲೇಜಿ ನಾಲು ಅವಲ ಎಲ್ಲೆಲ್ಲಿ ಒಂದೇನು ಪತ್ತೊಂದು ಆಡ ಒಂದು ಇಲ್ಲೆಂದ ಎಲ್ಲೆಲ್ಲಿ ಅದೇ ಆ ರೀತಿ ಬನ್ನಿ ಗೊತ್ತಾಗಬಹುದು ನಂಚತ್ತಿ ಈ ಮೊದಲ ಕೈನ ಪೇಪರ್ ತಾಗೋಡಂದಿಜ್ಜಿ ಅಂದೇನು ಕಟ್ಟ ಬಂತದ್ದು ಸೀದಾಕಿ ಮೊರೆಪ್ಪುಂಡು ಬೈಕ್ ಇಂಚ ಬಂದಾಗೆ ತೂಲೆ ಉಂಡುಂಡತ ಇಂದ ಉಂದು ಎಲ್ಲಿಯ ಬೀಜನ ಎಂಕೊಲ್ ಎಲ್ಲಿಯ ಪುನ ತಿನ್ನನಿತ್ತ ಸ್ವೀಟ್ ಉಪ್ಪುನತ ಒಂದು ಪರ್ನನಾಗ ಹತ್ತು ಪಿಂಕ್ ಅಂದು ಸ್ವೀಟ್ ರೆಡ್ ರೆಡ್ ಇಂಚ ಶೋಕು ನೇರ ತಿಂಡಲ್ಲ ಉಪ್ಪು ಜೇರ್ ಮಾರೆ ಒಂದು ಮಾತ್ರ ಕಾಯಿ ಉಂಡು ದೂರ ನೀರು ತುಲೆಗೆ ನೀರು ತುಲೆ ಬಿಡ್ತಾನೆ ಅಲ್ಲ ಈ ರೋಡ್ ಅನ್ಬಿಡ್ಬಾರಿ ಅಲ್ಲ ತುಲ ಅಲ್ಲ ಅಲ್ಲ ಸೋಪು ತೂಪ ತಿಂತೀರ ಯಾನ್ ತಿನ್ನೋನಿತ್ತೇನೆ ಹೆಂಗ ಕೊರ್ರೈಜ ಕಂತೆ ಎತ್ತದಕ್ಕಿ ಅವೇನು ತೋರಿಸ್ಬಲ್ಲ ಹೆಂಚಿನ ತೋರಿಸ್ಬಲ್ಲ ಅದೇ ತಿನ್ಕೊಂಡು ಅರ್ನೇ ಸೈಡ್ ಎಫೆಕ್ಟ್ಸ್ ಅಲ್ಲಮೇ ಅಲ್ಲ ಕೆಂಪು ಅದಕ್ಕೆ ಪೋಡಿಗೆಲ್ಲ ಒಂದು ಯಾನ್ ಎಲ್ಲಿ ಪುನಗ ಪುನಗ ತಿನ್ನೋನಿತ್ತೆ ಏ ತಿನ್ಕೇರ ರಿಯಲತ ಯಾನೆಲ್ಲಿ ಪುನಃ ಇಂಚಿನ ತಿನ್ನೋದಿತ್ತೇನು ತಿನ್ನೋಡಮ್ಮ ಹೆಂಗೆ ಪೋಡಿಗೆಲ್ಲ ಹಾಕೋಣಾರೆ ಸೈಡ್ ಎಫೆಕ್ಟ್ ನಮ್ಮ ಎಂಟು ರೆಕಾರ್ಡ್ ಬಂತು ಡೇ ಒನ್ ರೇಂಜಿನ ಪೋಪಿ ಡೇ ಒನ್ ಚಾಲೆಂಜ್ ದಾದ ಗೊತ್ತಿನ ಆನೆಂಜಿ ಜೋಲ ಚಿಪ್ಸ್ ಚಾಲೆಂಜ್ ಇದ ಮಂತದಿತ್ತ ಅಪ್ಪಗ ಅವ ಪ್ಯಾಕೆಟ್ ಒಂಜಿ ಪೋಯಿನ ವರ್ಷ ಮಂದಿನ ಜೋಲ ಚಿಪ್ಸ್ ಚಾಲೆಂಜ್ ಎಂಕ ಮುರಣಿ ನೆನಪಲ ಬತ್ತುಜಿ ಪೋಯಿನ ವರ್ಷ ಮಂದಿನ ಐಟ್ ದಾದ ಗೊತ್ತುನ ಒಂಜೆ ಬರ್ಪಿನಿ ಅವೇನು ದಾದ ಗೊತ್ತಿನ ನಾನು ಅರ್ಧ ಹಸಿ ಕಾರಜಿ ಫುಲ್ಲು ತಿಂತೀನಿ ಇದೇ ಇಲ್ಲೇ ತುಂಡಿತೀನಿ ಅವೇ ನಿಮ್ಮೆ ತಿಂತೀನಿ ನಿಂಬೆ ಐಟ್ ಪನ್ಪಿನುಂಡು ನೆಟ್ಟದಾಲ ಖಾರ ಗೊತ್ತಾಗ ಖಾರ ಐತಿನ ಪೂರ ಯಾನೆ ತಿಂತೀನಿ ಬಕ ಲಾಸ್ಟ್ ಗುಂಡದ ಪೇರು ನೀರು ಪೂರ ಹೊರನೆ ಗುಳ್ಕು ಪರ್ದಿತ್ತೇನು ಮಕ್ಕರಿತ್ತು ನಾವು ಒಂಜಿ ತುಲೆ ಜೋಲ ಚಿಪ್ಸ್ ಚಾಲೆಂಜ್ ಮಾತ್ರ ಲಾಸ್ಟ್ ಇಯರ್ ಮಲ್ದಿ ನಾನು ಚಾಲೆಂಜ್ ಅವು ಅಂಚ ಬಕ ನಿಕ್ಲೆ ಬಕ ದಾದ ಗೊತ್ತುನ ನಿಕ್ಲೇಡು ನಿಕ್ಲೇನು ನಿಕುಲ್ ದಾದನಲ್ಲ ಚಾಲೆಂಜ್ ಕೊರ್ಪರೆಂಕ್ ದಾದ ಚಾಲೆಂಜ್ ಮನ್ಪುಡು ಪಲ್ನೆ ಯಾನ್ ಮನ್ಪೆ ಎಂಕ ನೀಂದ ನಾನು ಸ್ವಿಮ್ಮಿಂಗ್ ಡ್ರೆಸ್ ಈ ತೋಟದ ನೀರಿಡು ನೀಂದು ನನ್ನದು ಸೀದಾ ಸ್ವರ್ಗವಾಸಿ ಅವನಿತ್ತೆ ಸ್ವಿಮ್ಮಿಂಗ್ ಕುಡಿಯೋರು ಪೋಯಿ ನಮ್ಮ ನೆಕ್ಕು ಪೋಯಿ ಸ್ವಿಮ್ಮಿಂಗ್ ಪೂಲ್ಗೆ ಹೋದು ನೀಂದದು ನಮ್ಮ ಆನೆಣ್ಣತ ನಡತೊಂದು ಪೋದು ನಮ್ಮ ಮೂಲು ಬಲೇ ಅಲ್ಪ ಗಾಡಿ ಅಲ್ಪ ನೆಂಡು ಗಾಡಿ ಅಲ್ಪ ನೆಂಡು ಯಾವ ಅಲ್ಪ ಒಂಜಿ ಒಂದು ನಾಯಿ ಅಲ್ಪ ಒಂದು ಅಲ್ಪ ತೇವು ಮಸ್ತ್ ಉಂಡು ಯಪ್ಪ ಅಂದ್ರೆ ಎನ್ನ ಕೈಟ್ ತುಲಿ ಕೆಂಪು ಯಪ್ಪು ಇದು ಒಂದು ಕನೆ ಇರುದ ಮೂಸಂದೆ ಆಗಿ ನಮ್ಮ ಇಟ್ಟು ಗೋಪಿನಿ ಸೋನು ಒಂಚೂರು ಗಾಡಿ ಬಿಡ್ಗೆ ಸೋನು ಒಂಚೂರು ಎದುರು ಗಾಡಿ ಬರೋದು ಪುಣು ಮೆಲ್ಲ ಆಂಡೆ ಎಂಗಲ ತೇವಲ್ಲ ಬಿಜ್ಜುನ ಕೈಟುಂಡತ ಆತು ಈತ ಯಾವೇ ಈರ ಹೆಲ್ಮೆಟ್ ತೆಪ್ಪಲಿ ಹೆಲ್ಮೆಟ್ ಮೂಲು ಉಲಾಯ್ಡ ಎಂಜಿನ ಗಾಡಿ ಉಂಡ ಸೋನು ಬಿಡ್ಮೆ ಗಾಡಿ ತೊಟ್ಟಿಡು ಪಾಡು
ಒಂಚೂರು ಗಾಡಿ ಬಿಡು. ಇಲ್ಲಿ ಆಲ್ರೆಡಿ ಕಲ್ತದೆ ಸೋನು ಎಲ್ಲ ಬಿಡುವಲ್ಲೇ. ಉಂಟು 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 ರಿಕ್ಷಾ ಕೊಡು ನಮ್ದು. ಹೆಲ್ಮೆಟ್ ಪಾಡ್ಬಲ್ಲೆ ಇದನ್ನ ನಡಿಪು ಎಲ್ಲ ಪೋ ಬರಿಕ್ ಬರಿಕ್ ಪೋ ಬಾಲೆ ತೋಡು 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 ಮೆಲ್ಲ ಪೋ ಮೆಲ್ಲ ಮೆಲ್ಲ. ಬೆಂಕಿ ಮೇಲೆ ಗಾಡಿ ಬರ್ತಾನಲ್ಲ ಸೋನು ನೆಟ್ಟೇನೆ ಟರ್ನ್ ಹಾಕು ಮೆಲ್ಲ ಮೆಲ್ಲ ಮೆಲ್ಲ. ಮೆಲ್ಲ ಟರ್ನ್ ಹಾಕು ನೆಟ್ಟೇನೆ ಟರ್ನ್ ಹಾಕು. ಹೋಯ್ತಾ ಅಂಚೆ ಅಲ್ಪ ಗುಂಡಿ ಉಂಡು. ಮೆಲ್ಲ ಮೆಲ್ಲ. ಹಾಂ ಅಲ್ಪ ಟರ್ನ್ ಹಾಕೋದು ಕನ್ನಲ್ಲ. ಹಾಂ ನೆಟ್ಟಿನ ಕಾಣ್ತಾನೆ. ಮೆಲ್ಲ ಬಿಡು ಸ್ಲೋ ಬಿಡು ಸ್ಲೋ ಬಿಡು ಸ್ಲೋ ಬಿಡು ಸ್ಲೋ ಬಿಡು. ಸೀದಾ ಕೋಪಿನಿ ಅಲ್ಲ ಅಣ್ಣ ನಿನ್ನ ಸ್ಕೂಟರ್ ಜಾಲಿ ఇప్పుడు కలర్ కూడా చేంజ్ అయ్యి ನೀರು ದಾದ ಎಂಚಲ ಕಪ್ಪಾತೀರು ಈರು ಬಿಜ್ಜುಲ ಕಪ್ಪಾತಿ ಅಲ್ಲ ಮೇರ್ ಬರೋದಿಲ್ಲ ನೆಕ್ಸ್ಟ್ ಟೈಮ್ ಅನ್ನಗ ಪಾಂಡ್ಸ್ ಪೌಡರ್ ಬತ್ತಂದ ಅತ್ತು ಈರು ಹತ್ತನಲ್ಲ ಕಪ್ಪೆ ಆತರಿ ಮೇರೊಂಜಿ ಮಾರೆ సోను బొల్దు లక్లే అన్న కాజల్ పాడుదిన ఎన్ కాజలే పాడుదిజే పొక్కడే పనొచ్చిరు ఎన్ కాజల్ పాడుదిజే పొక్కడే పనొచ్చి అరేగ కప్పన్న గరే బెచ్చా పిందులగే మొక్కలి కొంచెం మొక్కల డాడీకి దాల పండ్ర బల్లి ఎన్న పొలిచదు వాడిరు మూలు ఉందిమే మజే మజే పోయి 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 పోన కొంచెం పోడి గోలి బజ్జి పూర తిప్పాను కన్నా పోయేత నీ పట్టు ಇದು ಅದ ಮೆದೆಕೊಂಡ ಚಿಪ್ಸ್ ಅವಳು ಗೋಳಿ ಬಜ್ಜದ ಅಂಗಡಿ ಬಂದಿಗೆ ಹೋಟೆಲ್ ಅಂಚೆ ಬೇಕರಿಗೆ ಬರ್ತೀನಿ ನಾದ ಬೇತ ಬಜ್ಜಿ ಸೋನು ಕೊಂಡು ಬರ್ಚಾ ಹಾಂ ದಿತ್ತೊನ್ಮೆ ಏ ಕೋಲ್ಡ್ ದಿತ್ತನೆ ಕೋಲ್ಡ್ ದಿತ್ತು ಕೋಲ್ಡ್ ದಿತ್ತನೆ ಕೋಲ್ಡ್ വലിയ മട്ടതഞ്ചി ലോകാണ്ട് കണ്ടവണത് ഇത് ಬೇರೆ ಬರೋದಿಲ್ಲ ಕಂಡವಣ್ಣದು ತೋಟದವರೆಗೆ പോകുന്നിಲ್ಲ ಅಂಚ ಐಟ್ ಕಂಡ ತೂವಡನ್ನ ಎನ್ನ ಅಪ್ಪೆಲ್ಲದ ಅಂಚಿ ಪೋಡು ಕಂಡ ಅದೇ ಬಕ್ಕ ಇರ್ನಲ್ ಪೊಂಜಿ ಕಂಡೊಂಡತ ಆ ಮೆರ್ನ ಅಜ್ಜಿ ಇಲ್ಲದಲ್ ಪೊಂಜಿ ಕಂಡೊಂಡು ಇವರುಡು ಕಂಡ ಪುರ ಇಜ್ಜಿ ಕಂಡ ಉಂಡು ಅಂಚಿಡು ಉಂಡು ಅಂಡ ಕಂಡಡು ಪೂರ
ಮೂಲ ಗುಡ್ಡೆ ಪುನ್ಗೆ ಅಂಚ ಮುಲ್ಪ ಕಂಡಡೊಂಜಿ ಯಾನ್ಮುರಣಿ ಪಂಡೆದ ತೊಜಂಕುಪುರದ ಆಲೆ ಜತಿ ಮೂಲು ಕಾಟು ದೈ ಉಪ್ಪು ನೈಟ್ ತೊಜಂಕದ ಬದಲು ಅಂಚ ಅದನ್ನೇ ಸೋನು ಅಂಚೆಂಕುಲು ಗೋಲಿ ಬಜೆದೆ ತಂದು ಪೋಯ್ನಿ ಅಲ್ಪ ಗೋಲಿ ಬಜೆದ ಕ್ಯಾಂಟೀನ್ ಬಂದು ಬಕ್ಕೊಂಜಿ ಬೇಕರಿ ಪೋಯ ಬೇಕರಿ ಬರ ಪೋದು ಉಂಡೆ ನಮ್ಮ ಉಂಡು ಮೆರ್ನಾಯ್ತು ಉಂಡು ಇರಂಕಿಲ್ಲಗೆ ಹೆಲ್ಮೆಟ್ ಬಂದು ಇಂಚಿನ ಅವಸ್ಥೆ ಅಂಚಂಜಿ ಇಲ್ಲಿಯ ಮಟ್ಟದಲ್ಲಿ ದೇ ಕತ್ತಲೆ ಕಿಮ್ಮಿದನ್ನು ಮಿತ್ತು ಬೈತೀನಿ ಸೆಕ್ಯೂರಿಟಿ ಏಪನ್ ಇಜ್ಜಿ ಆಂಡು ನಮ್ಮನೆ ಪಾಡಿತ ನಮ್ಮೆ ಎಡೆಪ್ಪುಚ್ಚಿ ನೆಟ್ಟು ಕೀದಿಪ್ಪು ವಾಟ್ಸಪ್ ಕೀದಿಪ್ಪು ಏ ಬಲ್ಲ ಇದು ಬರ್ತಾನಕ್ಕೆ ಲೈಟ್ ಕೊಡ್ರಿ ಹಾಜರ್ ಇತ್ತು ಕತ್ತಲೆ ಹಿಡ್ದುಂಗಿ ಮಧ್ಯಾಹ್ನ ಮುಟ್ಟ ಎಡ್ಡೆ ಬಡ್ಸ ಇರ್ತುಂಡು ಬಯ್ಯನ ಕೊಂಚೂರು ಕೂಡುಂಡು ಅಂಚ ಆಂಡ ಎಂಕುಲ ಎಲ್ಯ ಮಟ್ಟದಂಗಿ ಎಂಜಿನ ಎಲ್ಯ ಮಟ್ಟದಂಗಿ ತೇವುದ ಕನಪಿನ ಮೇರುದುಲಗೆ ನಾಡು ಎಲ್ಲಿಯ ಜೋಕ್ಲೆಲ್ಲ ಮೇರಿ ಎಲ್ಲಿಯ ಜೋಕ್ಲೆಲ್ಲ ಮೇರಿ ದೇವೊಂದು ಓಪನ್ ಅಂತ ಕೊರಲಿ ಸ್ಲೈಸ್ ಕೈದು ಕೊಡಿ ಕೊಡಂದು ಬಾಜಲ ಸೋನು ದಬಲ್ಯ ಒಂದೊಂದು ಓಪನ್ ಅಂತ ಕೊರು ಎನ್ನ ಕೈಟು ಪೂರ ಸುನ್ನೆ ಪತ್ತು ತುಂಗಿಯ ಕೈದಕ್ಕೆ ಬರ್ತದೆ ಹಿಂಚಿದ ಕೈ ಈತ ಮಲ್ಲ ಹತ್ತಿ ಹೆಂಗ ಬಾಜಲ ಹತ್ತೀನಿ ಆ ಕೈಯ ತಪ್ಪುನು ಹೆಂಗ ಬಾಜಲ ಬಾಯ ಜಾತ ಮಾಡುನು ನನ್ನೇರುಂಡು ಅಂಚ ದುಮ್ಮೆ ಕೈಟ್ ಮೇಹಂದಿದಲಕ್ಕಂದ್ರೆ ಕೈಟ್ ಮೇಹಂದಿದಲಕ್ಕ ಸಂತ ಬರ್ದು ಈಗ ಹೆಂಗಿನಿ ಪಸಂದ್ ಹತ್ತೀನಿ ಸಮ ಸ್ವಲ್ಪ ಹೊಡೆದನೆ ಆಂಡು ಎಂಕುಲೊಂಜಿ ಎಲ್ಯ ಮಟ್ಟದೊಂಜಿ ತೇವು ಕನಪಿನೊಂಜಿ ಇತ್ತಿನಿ ಆಂಡು ಮೇರೊಂಜಿ ಅವೆಲ್ಲ ಅಲ್ಪ ಒಂಜಿ ತೋಡುಡು ಬುಡೊಂದು ಬಂಡೇರು ತೇವುನು ಬಂಗ ವೈದ್ಯನ ತೇವುನು ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ ಅಂಚನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಮಾತೆರೆಗ್ಲೆ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.